ಹೇ ಗಾಯ್ಸ್ ನಮಸ್ತೆ. ಒಂದು ಸ್ಯಾಟರ್ಡೇ ನೈಟ್ದ ಮಿನಿ ವ್ಲಾಗ್. ಚಿಕನ್ ಅಂತೆ ಮಧ್ಯಾಹ್ನ ಒರಿಪಾದಿತ್ತೆ ಅಂಚೆ ಆಯ್ತಾ ರಾತ್ರಿಗೆ ಕಬಾಬ್ ಅಂತಂದುಲ್ಲೆ ಕೈ ತೊಂದುಲ್ಲೆ ತುಲ್ಲೆ ಅಂಚೆನಿ ಚಿಕನ್ ಪೆಪ್ಪರ್ ಫ್ರೈ ಮಧ್ಯಾಹ್ನ ಮಲ್ದಿತ್ತೇತ ಒಂತೆ ಕಜಿಪು ಒರಿಪಾದಿತ್ತೆ ಅವೆಲ್ಲ ಒಂತೆ ನೈಟ್ಗೆ ಬೆಚ್ಚ ಮಂತೊಂದುಲ್ಲೆ ಕಂಡನಿ ಮ್ಯೂಸಿಕ್ ಪಾಡ್ದಿರ ಅಂಚ ಅಟಿಲ್ ಕೊನಿಡುಂತಂದು ಡ್ಯಾನ್ಸ್ ಮಂತೊಂದುಲ್ಲೆ ತುಲ್ಲೆ ಏಪಲ ಲೈಫ್ ನಮ್ಮ ಜಾಲಿ ಡುಪ್ಪುಡ್ದೈತಿ ಕಷ್ಟ ಬೇನೆ ಇತ್ತನಲ್ಲ ಅವೆನ್ ನಮ್ಮ ತರೆಟ್ ದಿಯರೆ ಬಲ್ಲಿ ಇತ್ತಿನಾತ ಸಮಯ ಖುಷಿ ಟುಪ್ಪುಡು ಜಾಲಿ ಡುಪ್ಪುಡು. ಏನ ರಡ್ಡು ಜೋಕುಲ ಮಮ್ಮಿ ಎಂಕ್ಲಿಗೆ ಬರ್ಗರ್ ಬೋರ್ಡ್ ಪಂಡೇರು ಅಂಚೆನ ಝೊಮ್ಯಾಟೊಡು ಆರ್ಡರ್ ಮಂತೇನು ಅಂಚೆ ಎಂಕ್ಲ ಆರ್ಡರ್ ಇಂಚಿನಲ್ಲಿ ಎತ್ತುನ ತಿರ್ತು ಬೇಸ್ಮೆಂಟ್ ಸೆಕ್ಯೂರಿಟಿ ಗಾರ್ಡ್ ಕೊರ್ಪೇರು ಡೆಲಿವರಿ ಬಾಯ್ಸ್ ಅಂಚೆ ಅವೇನು ಕಲೆಕ್ಟ್ ಮನ್ಪೇರು ಎಂಕ್ಲು ತಿರ್ತು ಪೋಂದಿಲ್ಲ ತುಲೆ ಇತ್ತೆ ಬೇಸ್ಮೆಂಟಡು ಪೋಂದಿಲ್ಲ ನಮಗೆ ಎದುರು ಪೋಂದಿಲ್ಲ ಐತೆ ಪಿರವಡಿ ಆನ್ ಪೋಂದಿಲ್ಲ ಏನ ಇತ್ತೆ ಅಲ್ಪ ಕಲೆಕ್ಟ್ ಮಂತದು ಐ ಬರ್ಪಿ ಎಂಕ್ಲನ ಬರ್ಗರ್ ಬತ್ತಂತುಲೆ ಕಲೆಕ್ಟ್ ಆಂಡ್ ಇತ್ತೆ ಎಂಕ್ಲು ಸೀದಾ ಎಂಕ್ಲ ರೂಮ್ಗೆ ಪತ್ತೊಂದು ಪೋಂದುಲ್ಲ. ಉಂದೆಟು ರಡ್ಡು ಬರ್ಗರ್ ಉಂಡು ಅಂಚಿನೆ ಫ್ರೆಂಚ್ ಫ್ರೈಸ್ ಉಂಡು ಅಂಚಿನೆ ರಡ್ಡು ಚಿಕನ್ದ ವಿಂಗ್ಸ್ ಉಂಡು ಪೂರೆಲ್ಲ ಶೇರ್ ಮಂತ್ ತಿನ್ಪುನ ಮಜನೆ ಬೇತೆತ ಅಂಚೆ ಎಂಕಲ ಸ್ಯಾಟರ್ಡೇ ವೀಕೆಂಡ್ನ ಮಸ್ತ್ ಖುಷಿ ಖುಷಿಯಾದ ಎಂಜಾಯ್ ಮಂತ.